ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಟು ಯೂಟ್ಯೂಬ್ ಚಾನಲ್. ಮಸ್ತ್ ದಿನ ಅಂಡ್ ವ್ಲಾಗ್ ಮಲ್ಪಂದೆ ಒಂಚೂರು ಬ್ಯುಸಿ ಇತ್ತೆ. ವೀಡಿಯೋಸ್ ಮೀಟ್ಲಿಡ್ಬಿಡು ಅಂತೆ ಅಂಡ್ ಆ ವ್ಲಾಗ್ ಮಲ್ದಿಸಿ ಇನ್ನು ಕೆಲವು ದಿನ ನೋಡ್ಬೇಕು ವ್ಲಾಗ್ ಮಲ್ತದಲ್ಲೇ ನಿಖಿಲ್ ಪೂರ ಮಸ್ತ್ ಸಪೋರ್ಟ್ ಮಾಡ್ತಾರೆ ಕೆಲವು ವೀಡಿಯೋಸ್ ಪೂರ ಮಸ್ತ್ ಥ್ಯಾಂಕ್ಸ್. ಇಂಚೆ ಸಪೋರ್ಟ್ ಮಾಡ್ತದಂಪಲೆ ನಾನು ಆತ ಎಡ್ಡೆ ವೀಡಿಯೋಸ್ ಬಿಟ್ರೆ ಟೈಮ್ ಅಲ್ಪ ಈಗ ಟೀಮ್ದ ಕೆಲವು ಒಂದು ಪ್ಲ್ಯಾನ್ ಎಲ್ಲ ಉಂಡು ಫ್ರೆಂಡ್ಸ್ ಪೂರ ತೂಕ ನೆಕ್ಸ್ಟ್ ಏನು ಹಾಪನಂದು ಇಂಚೆನೇ ಸಪೋರ್ಟ್ ಮಾಡ್ತದಂಪಲೆ. ಇನ್ನು ಒಂಜಿ ನಾನು ಉಡುಪಿ ಏನು ಫ್ರೆಂಡ್ ನಡಿ ಸಾಗರ್ ನಡಿ ಪೋಂದಿರಲೆ ಲ್ಯಾಪ್ಟಾಪ್ ಒಂಜಿ ಗೇಮ್ಸ್ ಪೂರ ಪಾಡ್ರೆ ಉಂಡು ಆಯ್ ಪಾಡ್ಕೊರ್ಪೆ ಅಂತೆ ಅಂಚೆ ಇನಿ ಲ್ಯಾಪ್ಟಾಪ್ ಗೇಮ್ಸ್ ಪೂರ ಪಾಡ್ದು ಟೆಸ್ಟ್ ಮಲ್ಪೊಡಂದಿಲ್ಲ ಸಾಗರ್ ಆಯ್ ಗೊತ್ತುಂಡು ಲೈವ್ ಸ್ಟ್ರೀಮ್ ಪೂರ ಮಲ್ದೆ ಆಡೊಂಚೂರು ಹೆಲ್ಪ್ ಏನುವೆ ಆಪಣ ತೂಪ ಲೈವ್ ಸ್ಟ್ರೀಮ್ ಮಲ್ಪರೆ ನಮಗೆ ನೆಕ್ಸ್ಟ್ ರಿಚಾರ್ಡ್ ಆಡ ಒಂದು ಟಿಪ್ಸ್ ಪೂರ ಕೇಂದು ಪೂರ ಬರ್ಪೆ ಆಯ್ ಬಾಟ್ಲೇಮರ್ ಬಂದು ಆಯ್ನ ಒಂದು ಚಾನಲ್ ಉಂಡು ಪಬ್ಜಿ ಗುಪ್ಪೆ ಐಟ್ ಲೈವ್ ಸ್ಟ್ರೀಮ್ ಮಲ್ತಂತೆ ಏರೆಗ್ಲ ತೂರಂಡು ತೂವಲಿ ಚಾನಲ್. ಸೊ ಆಯ್ನ ಒಂಚೂರು ಹೆಲ್ಪ್ ಪೂರಕ್ಕೆ ತುಂಬೆ ನೆಕ್ಸ್ಟ್ ಯಾನು ಪಬ್ಜಿ ಪೂರ ಗೊಬ್ಬರ ಪಬ್ಜಿ ಕಿಂಜ ಅವಲ್ಲ ಸಿಂಪಲ್ ಗೇಮ್ಸ್ ಪೂರ ಇತ್ತಂಡ ತೂಕ ಗೊಬ್ಬರ ಹಾಕೊಂಡ ಲೈವ್ ನಿಗಲೆಲ್ಲ ಜಾಯ್ನ್ ಆಗೋರ ಹಾಕೊಂಡ ತೂಕ ಗಮ್ಮತ್ತು ಕೊಂಜಿ ನೈಟ್ಗೆ ಆಫೀಸಲ್ಲಿ ಬತ್ತು ಬೊಕ್ಕ 1 hourದ ಗೇಮ್ ಪ್ಲೇ ಮಲ್ಪೊಡೊಂದು ಪ್ಲ್ಯಾನ್ ಉಂಡು ಬೊಕ್ಕ ಗೊತ್ತು ಚೀನ ಹಾಕೊಂಡು ತೂಕ ಈಗ ಸಪೋರ್ಟ್ ಇಂಚನೆ ಮಲ್ತಡ ಮಲ್ಪಕ ನೆಕ್ಸ್ಟ್ ಇಲ್ಲ ಸಜೆಷನ್ ಇತ್ತನ ಕಮೆಂಟೆಡ್ ಪಾಡ್ಲಿ ಅವುಲ ಗೇಮ್ಸ್ ಈಸಿ ಗೇಮ್ಸ್ ಇತ್ತಂಡ ಟಫ್ ಗೇಮ್ ಗೊಬ್ಬರ ಮಸ್ತ್ ಬಂಗಾವು ಈಸಿ ಗೇಮ್ಸ್ ಅವಲ ಇತ್ತಂಡ ಫನಿ ಗೇಮ್ಸ್ ಇತ್ತಂಡ ಈಗಲೇ ಗೊತ್ತಿತ್ತಂಡ ಅವಲ ಗೊಬ್ಬರೊಂದು ಇತ್ತಂಡ ಒಂದು ಸಜೆಷನ್ ಪಾಡ್ಲಿ ನೆಕ್ಸ್ಟ್ ಒಬ್ಬು ಕೊಟ್ಟು ಈಗಲ ಗೇಮ್ ಪ್ಲೇ ಎಲ್ಲ ತೂಲಿ ನಿಗಲಿ ನೈಟ್ ಮಾತ್ರ ಲೈವ್ ಸ್ಟ್ರೀಮ್ ಮಲ್ಪ ಆಫೀಸಲ್ಲಿ ಬರ್ತದೆ ಜನ ಸಂಡೇ ರಜೆ ಇತ್ತು ನಾನು ಮಿಡ್ಲಿ ಅಪ್ಲ ಮಲ್ಪೆ ಇಲ್ಲಡು ಮೊಬೈಲ್ ಇಂಟರ್ನೆಟ್ ಕೂಡ ಕರೆಕ್ಟ್ ಬರ್ಪುಜಿ ಯಾನು ಒಂದೊಂದು ಡಾಂಗ್ಲ್ ಉಂಡು ಅವೇನು ಯೂಸ್ ಮಲ್ತದ್ದು ವೀಡಿಯೋ ಪೂರ ಅಪ್ಲೋಡ್ ಮಲ್ಪನು ಕೆಲವು ಸರಿ ಐಟ್ಲ ಆಪುಜಿ ಔಟ್ ಸೈಡ್ ಪೋದು ಮೇನ್ ರೋಡ್ ದಾಡಿ ಪೂರ ಪೋದು ಅಲ್ಪ ಉಂತದ್ದು ವೀಡಿಯೋ ಪೂರ ಅಪ್ಲೋಡ್ ಮಲ್ಪನು ನಾನು ಅವು ಸ್ಲೋ ಇಂಟರ್ನೆಟ್ ಇತ್ತಂಡ ವೀಡಿಯೋ ಎಲ್ಲ ಕ್ವಾಲಿಟಿ ಎಲ್ಲ ಪೋಕೊಂಡು ಅಪ್ಲೋಡ್ ಮಾಡ್ತೀನಿ ಲೈಕ್ ಕೆಲವು ಸರಿ ಹೈವೇದ ಅಲ್ಪ ಹೋಗೋದು ಅಲ್ಪ ಉಂತದ್ದು ವೀಡಿಯೋ ಅಪ್ಲೋಡ್ ಮಾಡ್ತು ಪೂರ ಬರ್ಪೆ ಮತ್ತು ನೆಕ್ಸ್ಟ್ ಇಂಟರ್ನೆಟ್ ಕನೆಕ್ಷನ್ ಒಂದು ಪಾಡೊಂದಿಲ್ಲ ಗೇಮ್ಸ್ ಸ್ಪಿನ್ನಿಂಗ್ ಗೊಬ್ಬರ ಶಾರ್ಟ್ ಮಾಡ್ತಿದ್ದ ಪಾಡುವೆ ಯೂಟ್ಯೂಬ್ಲ ಲೈವ್ ಸ್ಟ್ರೀಮ್ ಮಲ್ಪೊಡೊಂದಿಲ್ಲ ಗೇಮ್ಸ್ ಪೂರ ಗಮ್ಮತ್ತು ನಿಗಲ ಜಾಯ್ನ್ ಆದ ಗೊಬ್ಬನ ಕಾಪಣ ತೂಕ ಏನಾಗ ಗೇಮ್ ಗೊಬ್ಬನು ಟ್ರೈ ಮಾಡ್ಕೊಡಿದ್ದೆ ಪ್ಲ್ಯಾನ್ದೆಲ್ಲ ಇಜ್ಜಿ ಸದ್ಯದು ನೆಕ್ಸ್ಟ್ ಒಂದೆಲ್ಲ ವ್ಯೂವರ್ಸ್ನಾಗೆಲ್ಲ ಜಾಯ್ನ್ ಆದ ಗೊಬ್ಬರ ಗೇಮ್ದೆಲ್ಲ ಇತ್ತಂಡ ಅವೇನು ಪ್ಲ್ಯಾನ್ ಮಲ್ಪೆ ನನ್ನ ಫ್ರೆಂಡ್ಸ್ಗಳು ಪಬ್ಜಿ ಬರೋ ಗೊಬ್ಬರು ಪಬ್ಜಿ ಗೊಬ್ಬರ ಡೌಟು ಲ್ಯಾಪ್ಟಾಪ್ ನಾವೊಂದು ಅವು ಪರತ್ ಲ್ಯಾಪ್ಟಾಪು ಅವಲ ಫನ್ನಿ ಗೇಮ್ಸ್ ಪೂರ ಇತ್ತಂಡ ಗೊಬ್ಬಗ ನಿಗಲ್ದೆಲ್ಲ ಐಡಿಯಾ ಇತ್ತಂಡ ಸಜೆಸ್ಟ್ ಮಲ್ಪಲೆ ಅವರ ಗೇಮ್ ಇತ್ತಂಡ ಗೊಬ್ಬರ ನೆಕ್ಸ್ಟ್ ಒಟ್ಟು ಗೊಬ್ಬಗ ತೂಪ ಒಂದು ಚಾನಲ್ ದಾಂಡ ಒಂದು ಚಾನಲ್ ಮಲ್ಪೆ ಇದರಿಂದ ಬೇತ ಒಂದು ಸಪ್ರೇಟ್ ಚಾನಲ್ ಮಲ್ಪೆ ಅಲ್ಲಿ ಸಜೆಷನ್ ಇತ್ತನ ಕೊರಲಿ ನಿಗಲು ಇನ್ನಿದೇನು ಫುಲ್ ಡೇ ನಾನು ಲವ್ ಮಲ್ಪೆ ವೀಡಿಯೋ ಮಲ್ತ ರೆಕಾರ್ಡ್ ಮಲ್ಪೆ ನಿಗಲು ಎನ್ನ ಡೇ ಎಂಚೊಂದು ತೂವಲಿ ಫಸ್ಟ್ ಒಂಜಿ ಲ್ಯಾಪ್ಟಾಪ್ ಒಂದ ಗೇಮ್ಸ್ ಪಾಡ್ರೆ ಸಾಗರ್ ನಡಿ ಪೋರಂಡು ಐಟಿಡ್ ಬೊಕ್ಕ ಪ್ರತಾಪ್ನ RXದ ಒಂಜಿ ವೀಡಿಯೋ ಮಲ್ಪರಂಡಿಗೆ ಅವು ಬರ್ಸ ಬತ್ತಂದ ಮೋಸ್ಟ್ಲಿ ಕ್ಯಾನ್ಸಲ್ ಆಪದಿಂದ ಒಂಜಿ ಮಲ್ಪರಂಡು ಬೊಕ್ಕ ಈವ್ನಿಂಗ್ ನಮ್ಮ ಫ್ರೆಂಡ್ಸ್ನೊಟ್ಟು ಒಂಜಿ ಫಿಲ್ಮ್ ಪೋರಂಡು ತುಳು ಫಿಲ್ಮ್ ತೂಕ ಐತಲ್ಲ ರಿವ್ಯೂ ಪನ್ಪನೆಗಲ್ಲಿ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಎಡ್ಡೊಂಡು ಪನ್ನೊಂದು ಲೇರ್ ಪೂರಗಲ್ಲ ಎಂಕಲ್ ಒಂಜಿ ಪೋದಂದಿಲ್ಲ ಒಂಜಿ ಈವ್ನಿಂಗ್ 7 ಗಂಟೆದ ಶೋ ಮೋಸ್ಟ್ ತೂಕ ನೆಕ್ಸ್ಟ್ ಉಡುಪಿಡ್ ಸಿಕ್ಕ ಸಾಗರ್ ನಲ್ಪ ಸಾಗರ್ನಾಗೆಲ್ಲ ಆಫೀಸ್ ಬೈದಾನೆ ಸಾಗರ್ ಮುಲ್ಲೆ ಮೇನ್ ರಾಹುಲ್ ಒಂದು ಪ್ರಾಪ್ತ ಗೇಮ್ ಪಡೆದವರು ಒಂಚಿ ಬಾಡಿ ಐತೆ ಒಂಜಿಲ ಹೋದ ಇಂತ ಬ್ಲಾಗ್ ನಾಡು ವಿಡಿಯೋ ಶೂಟಿಂಗ್ ಪುರ ಆಂಡಿ ದಾಲಜಿ ಮತ್ತೆ ಒಂಜಿ 3 ಗಂಟೆ ಬೈದೆ ಆಫೀಸ್ಗೆ 4 ಮುಟ ಲ್ಯಾಪ್ಟಾಪ್ ಹೊಕ್ಕೊತ್ತಿ ಮೂಲ 4 ಪೊಣ್ಣುಲೆ ಲೈನ್ ಪಾಡಿ ಆಂಡಿಗೆ ಬ್ಲಾಗ್ ರೀಲ್ ಮಲ್ದಿನಿ ಪಾಪ ಯಾನ್ ರೀಲ್ ಮಲ್ದಿನಿ ಯಾನ್ಲ ಮೇರ್ ಪ್ರತಾಪ್ ಅಂತಲೇ ಇರುತ್ತೆ 2 ಜನ ಮಾತ್ರ ರೀಲ್ಸ್ ಮಾಡಿ ಎಂಕಲ ಇನ್ನಿತ ವಿಡಿಯೋ ಬ್ರಾಂಡ್ ಮೊದಲು ಪ್ರತಾಪ್ ನಾವು ವಿಡಿಯೋ ಬ್ರಾಗ್ ಎತ್ತ ಎಂಕಲ ಇನಿ
ಇತ್ತೆ ಪ್ರಜ್ವಲ್ ವ್ಲಾಗ್ ಮಾಡ್ತೆ ಓಕೆ ಇತ್ತೆ ಮದ್ಮೆ ಹಾಕೊಂಡು ಮದ್ಮೆ ಇವಾಗ ಆಂಚೆ ನೈಟ್ ಓಕೆನಾ ಇತ್ತೆ ಒಂದು ಇತ್ತೆ ಮದ್ಮೆ ಆಡಿಂಕ್ ಇತ್ತೆ ಲಾಕ್ ಓಪನ್ ಮಾಡ್ತೊಂದಿಲ್ಲ ಇನಾಗ್ರೇಷನ್ ಈಕ್ವಲ್ ಈಗ ಮಲ್ತಂದ್ರಲ್ಲೇ ಈಗ ಮಲ್ತು ಬರ್ಪೇ ಅಂತೆ ಸ್ಟ್ರೀಮ್ದ ಬ್ರ ಆಡು ಒಂದು ಪಾರ್ಟ್ ಬರೀ ಗೇಮ್ಸ್ ಬ್ರ ದಾಲ ಕೊಡ್ತಜಿ ದಾಲ ಗೆದ್ದು ಕೊಡ್ತಜಿ 30 ರೂಪಾಯಿ ತಿಂಡೆ ಅವ್ರು ಪಿಕ್ಚರ್ಗಳ ಲೇಟ್ ಆಡಿದ್ದೆ 30 ರೂಪಾಯಿ ಗೋಳಿ ಬಜೆಡೆ ಸುಧಾರದೆ ದಾಲ ಬಾಯ್ ಬಾಯ್ ದಾಲ ಪಿಕ್ಚರ್ ಬಾಯ್ ಅಂಚಿ ಕೊನೆ ಇನ್ನು ಪುಣ್ಯ ಮೂಲ ಸ್ಟಾರ್ಟ್ ಆತ ನಾವು ಮಾಡೆ ಈರ್ ಮಾರೆ ಸಾಗರ್ ಕೆಲವು ಒಂದು ಗೇಮ್ ಪಾಡ್ದು ಟೆಸ್ಟ್ ಮಾಡ್ತೇವೆ ಅವ ಮಾತ್ರ ಸ್ಲೋ ಉಂಡಿಗೆ ಜಾಸ್ತಿ ಟೆಸ್ಟ್ ಮಾಡ್ಕೊರೆ ಆಜಿ ನೆಕ್ಸ್ಟ್ ಕೂಡ ದಿನ ಪೋದು ಟೆಸ್ಟ್ ಮಾಡಿ ತಗೋಡು 8 ಗಂಟೆ 10 ಕಾಲ ಆಂಡು ಜಸ್ಟ್ ಇಲ್ಲ ಬರ್ತೀನಿ ನಾನು ಫಿಲ್ಮ್ ಇಡ್ತು ಸೂಪರ್ ಇತ್ತಾನೆ ಫಿಲ್ಮ್ ಮಾತ್ರ ತೆಲ್ತು ಹಾಕೊಂಡು ತುಳುನಾಡು ಕಾಮಿಡಿ ಮಾತ್ರ ನಾಡಕೊಂಡು ಒಂಜಿ ಕನ್ಫರ್ಮ್ ಸೂಪರ್ ಇತ್ತು ಪಿಕ್ಚರ್ ಒಂದು ವೀಡಿಯೋ ಹಿಡಿಯುತ್ತೆ ವೀಡಿಯೋ ಇಷ್ಟ ಅಂದ್ರೆ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಕಮೆಂಟ್ ಮಾಡ್ಕೊಳ್ಳಿ ನೆಕ್ಸ್ಟ್ ವೀಡಿಯೋ ಸಿಗ್ತಾ ಅಂಟಿಲ್ ದೆನ್ ಬೈ ಬೈ and keep supporting.